Hi ಮತ್ತರಿಗ್ಲಾ ನಮ್ಮ ದಾದ ಮಲ್ಪುಗ ರೆಸಿಪಿ ಪಂದ್ ಎನ್ನೊಂದುಲ್ಲೆ ಯಾನ್. ಅಂಚ ದಾದಾಂಡ ಒಂಜಿ ರೆಸಿಪಿ ಮಲ್ಪೊಡತೆ ಏನ ಮಲ್ಪೊಡು ಪನ್ಲೆ ನಿಗುಲೆ. ನೆಕ್ಸ್ಟ್ ಎಂಕ್ ಕಮೆಂಟ್ ಮಲ್ಪುಲೆ ಒವಾಂಡ ರೆಸಿಪಿ ಮಲ್ಪೊಡ ಯಾನ್ ಟ್ರೈ ಮಲ್ಪುವೆ. ಅಂಚ ಇನಿ ನನ ಚೌತಿ ಬರೊಂದುಂಡತೆ ಐಕೋಸ್ಕರ ಇನಿ ಯಾನ್ ಮೋದಕ್ ಮಲ್ಪುಗ ಪಂದುಲ್ಲೆ. ಮೋದಕ್ ಈಸಿ ಆದ್ ಮಾತೆರೆಗ್ಲಾ ಇಷ್ಟ ಆಪಿಲಕ್ಕ ಮಾತೆರೆಗ್ಲ ಸುಲಭ ಆಪಿಲಕ್ಕ ಮಾತೆರ್ಲ ಮಲ್ಪುಲಕ್ಕ ಪಂಡ ಜಾಸ್ತಿ ಇಂಗ್ರೀಡಿಯೆಂಟ್ ಪೂರ ಪಾಡಂದೆ ಒಂತೆ ಸಿಂಪಲ್ ಸಿಂಪಲ್ ಐಟ್ ಕೆಲವು ಸ್ಕಿಪ್ಲ ಮಲ್ಪೊಲಿ ಅಂಚಿನ ಒಂಜಿ ಯಾನ್ ಮೋದಕ್ದ ರೆಸಿಪಿ ಮಲ್ಪುಗ ಪಂದುಲ್ಲೆ. ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ನಿಕುಲು ಯಾನ್ ಖಾಲಿ ರೆಸಿಪಿ ಮಲ್ಪುನೆತ್ ನಿಕುಲು ತೂಯಿಜಾರ್ಂಡ ಬೊಕ ಮಲ್ತುದಲ ಪ್ರಯೋಜನ ಇಜ್ಜಿ ನಿಕುಲ ಟ್ರೈ ಮಲ್ಪೊಡು ಬೊಕ ಮಲ್ಪರೆಗ್. ಅಂಚ ಒಂಜಿ ಇನಿ ರೆಸಿಪಿ ಮಲ್ಪುಗತೆ ಮೋದಕ್ದ ತೂಪರತೆ ನಿಕುಲು ಪೂರ ಜನ ಎನ್ನ ರೆಸಿಪಿ. ಅಂಚನೆ ಅವೆನ್ ಎಂಚ ಪೂರ ಮಲ್ಪುನು ಪಂದ್ ನಿಕುಲು ಶೇರ್ ಮಲ್ಪುವೆ. ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಮೋದಕ್ ಮಲ್ಪರೆ ಶುರು ಮಲ್ಪುಗ. ಯಾನ್ ಇನಿ ನಿಕಲೆಗ್ ಮೋದಕ್ ಡೀಟೇಲ್ ಆದ್ ಈಸಿ ಆದ್ ಮಲ್ತ್ ತೋಜಾವೊಂದುಲ್ಲೆ. ಪಂಡ ಫಸ್ಟ್ ಟೈಮ್ ಮಲ್ಪುನಕಲೆಗ್ಲ ಆರಾಮಡು ಮಲ್ಪರೆ ಆವೊಡು. ಅಂಚ ಯಾನ್ ನಿಕಲೆಗ್ ಇನಿ ಉಂದು ಮೋದಕ್ ಎಂಚ ಮಲ್ಪುನು ಪಂದ್ ಪಂದ್ ಕೊರ್ಪೆ ಯಾನ್. ಮೋದಕ್ ಮೋಲ್ಡ್ ಮಲ್ಪುನಾಂಡಲ ಅವ್ಲ ಒಂಜೊಂಜಿ ಸರ್ತಿ ಸರಿ ಬರ್ಪುಜಿ. ಅವೆನ್ ಎಂಚ ಸರಿಯಾದ್ ಕರೆಕ್ಟ್ ಆದ್ ಬರೊಡು ಪಂದ್ ಯಾನ್ ನಿಕಲೆಗ್ ತೋಜಾದ್ ಕೊರ್ಪೆ. ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಅದಾಗ ಗೊತ್ತಾಪುಂಡು ನಿಕಲೆಗ್ ಕರೆಕ್ಟ್ ಎಂಚ ಆಪುಂಡು ಪಂದ್. ಬೊಕ್ಕ ಇಜ್ಜಿಂದಾಂಡ ಕರೆಕ್ಟ್ ಆದ್ ಬರಂದ್. First stuffing ready ಮಲ್ಪುಗ. ಒಂಜಿ ಅರ್ಧ ಸ್ಪೂನ್ ದಾತ್ ನೆಯ್ ಪಾಡ್ದೆ. ಐಕ್ ಇತ್ತೆ ಡ್ರೈ ಫ್ರೂಟ್ ಪಾಡ್ವೆ. ಒಂದು ಕಾಜು ಬಾದಾಮ್ ಪಾಡಿಯೆನ್. ಜಾಸ್ತಿ ತಿಂಡ ಜಾಸ್ತಿ ಪಾಡೊಲಿ ಎಡ್ಡೆ ಟೇಸ್ಟ್ ಆಪುಂಡು. ಜಾಸ್ತಿ ರೋಸ್ಟ್ ಆಪಿನ ಬೊಡ್ಚಿ ಮೆಲನ್ ಸೀಡ್ಸ್. ಅದೋಟ್ ಒಂಚೂರು ಬೆಚ್ಚ ಅಂಡೆ ಯಾವು ನೀಟ್ ಜಾಸ್ತಿ ಕಲರ್ ಚೇಂಜ್ ಆನ ಮುಟ್ಟ ನಿಗುಲು ರೋಸ್ಟ್ ಮಲ್ಪೊಡ್ಚಿ ಉಂದೆನ್. ದ್ರಾಕ್ಷಿ ಪಾಡೊಂಡೆ. ಪೂ ಡ್ರೈ ಫ್ರೂಟ್ ಉಂಡ ಓಲ ಇತ್ತಿನ ಪಾಡೊನ್ಲೆ ನಿಗುಲು ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ಗ್ಯಾಸ್ ಆಫ್ ಮಲ್ತುದು ಎಡ್ಮೆ ಪಾಡೊನ್ನೆ ಯಾನ್ ಬೊಲ್ದು ಎಡ್ಮೆ. ಕಪ್ಪು ಎಡ್ಮೆಲ ಆಪುಂಡು ಬೊಲ್ದೆ ಬೋಡು ಪಂದಿಜ್ಜಿ. ಇತ್ತೆ ಯಾನ್ ಗ್ಯಾಸ್ ಆಫ್ ಮಲ್ದೆ. ಜಾಸ್ತಿ ಒಂದು ಎಡ್ಮೆ ಬೇಗ ಕಾಯಿ ಉಂಡತೆ ಐಕೋಸ್ಕರ ಕಲರ್ ಚೇಂಜ್ ಆವರೆ ಬಲ್ಲಿ ಕಪ್ಪಾರೆ ಬಲ್ಲಿ ಪಂದ್ ಯಾನ್ ಅವೆನ್ ಮೋತೊಂದಿತ್ತೀನಿ. ಇತ್ತೆ ಒಂಜಿ ರಡ್ಡ್ ಕಪ್ಪು ದಾತ್ ತಾರಾಯಿಗೆ ತೊಂದೆನ. ಆ ತಾರಾಯಿಗೆ ಯಾನ್ ಒಂಜಿ ಮುಕ್ಕಾಲು ಕಪ್ಪು ದಾತ್ ಜೋನಿ ಬೆಲ್ಲ ಪಾಡೊನ್ನಿ. ಅಂಡ ಒಂದು ಚೂರು ಬೆಲ್ಲ ಇತ್ತುಂಡು ಐಕೋಸ್ಕರ ಒಂದೇನು ಯೂಸ್ ಮಲ್ತೆ. ಇಜ್ಜಿಂದಂಡ ನಾರ್ಮಲ್ ಬೆಲ್ಲಲ ಪಾಡೊಲಿ ನೆಕ್. ಅವೇ ಪಾಡೊಡು ಪಂದ್ ಇಜ್ಜಿ. ಇತ್ತೆ ಮಿಕ್ಸ್ ಮಲ್ಪುಗ. ತಾರಾಯಿ ಮಾತ್ರ ಎಂಚ ಗೊತ್ತು ನಾನು ಏಪಲ ನಿಕಲೆ ದುಂಬು ಕೆಲವು ವಿಡಿಯೋಡ್ ತೋಜಾದೆ ಡೆಸಿಕೇಟೆಡ್ ಕೋಕೋನಟ್ ಇಲ್ಲಡೆ ಎಂಚ ಮಲ್ಪುನು ಪಂದ್. ಅಂಚ ಪಂಡ ತಾರಾಯಿದ ಪಿರವುದ ಕೂರು ಇಪ್ಪುಂಡು ಕಪ್ಪುದ ಅವು ಪೂರ ಗೆತ್ತುದು ಕಟ್ ಮಲ್ತುದು ಮಿಕ್ಸಿ ಜಾರ್ ಪಾಡ್ದು ಪುಡಿ ಮಲ್ದಿನ. ಒಂದು ಪೂರ ಮಿಕ್ಸ್ ಆಂಡ್ ಬೆಲ್ಲದೊಟ್ಟುಗು. ಇತ್ತೆ ಒಂದು ಡ್ರೈ ಫ್ರೂಟ್ ಪೂರ ಯಾನ್ ಫ್ರೈ ಮಲ್ತಿತ್ತತೆ ನೀಟ್ ಅವೇನು ಪಾಡೊಂಡೆ. ಸ್ಟಫಿಂಗ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ಇಲೈಚಿ ಪುಡಿ ಏಲಕ್ಕಿದ ಪುಡಿಲ ಪಾಡೊಂಡೆ ಯಾನ್. ಪಾಡ್ದು ಎನ್ನ ಸ್ಟಫಿಂಗ್ ರೆಡಿ ಆಂತುಲೆ. ಜಾಸ್ತಿ ಪಾಕ ಬರ್ಪೊಡ್ಚಿ ಗಟ್ಟಿ ಮಲ್ಪೊಡ್ಚಿ ಅದೋಟಿ ಪಾಕ ಬತ್ತುಂಡ ಉಂಡು. ಇತ್ತೆ ನೆಕ್ ಹಿಟ್ಟು ರೆಡಿ ಮಲ್ಪೊಡು. ಹಿಟ್ಟಿಗ್ ಫಸ್ಟ್ ಯಾನ್ ಒಂಜಿ ಕಡಾಯಿಗ್ ನೀರು ಪಾಡೊನ್ವೆ. ರಡ್ಡರೆ ಕಪ್ಪುದಾತ್ ನೀರು ಪಾಡೊಂದುಲ್ಲೆ ಯಾನ್. ರಡ್ಡ್ ಕಪ್ಪುದ ಯಾನ್ ಹಿಟ್ಟು ಪಾಡ್ನು ಮೋದಕ್ ಮಲ್ಪರೆಗ್. ಗೋಸ್ಕರ ರಡ್ಡರೆ ಕಪ್ಪುದಾತ್ ನೀರು ಪಾಡೊಂದುಲ್ಲೆ. ಉಂದು ಹಿಟ್ಟು ಯಾನ್ ದುಂಬೊಂಜಿ ರೆಸಿಪಿ ಎನ್ನ ಕಂಟಿನ್ಯೂಸ್ ವಿಡಿಯೋ ತೂಪಿನಗಲೆ ಗೊತ್ತುಂಡು. ದುಂಬೊಂಜಿ ರೆಸಿಪಿ ಮಲ್ದತೆ ನೆಡ್ ದುಂಬು ಐಕ್ ಯಾನ್ ಹಿಟ್ಟು ಪಾಡ್ದು ಸೇಮೆದಡ್ಡೆದ ರೆಸಿಪಿ ಉಪ್ಪುಲ ಪಾಡೊಂಡೆ. ಐಟ್ ಯಾನ್ ಪಾಡ್ದು ನಿಕಲೆಗ್ ತೋಜಾದೆ ಏತ್ ನೀರು ಪಾಡೊಡು ಏನ ಪೂರ ಅಂದ್. ಅರ್ಧ ಸ್ಪೂನ್ ದಾತ್ ನೆಯ್ ಪಾಡೊಂಡೆ. ನೆಯ್ತ ಬದಲು ಎಣ್ಣೆಲ ಪಾಡೊಲಿ. ಒಂದು ಬೆಚ್ಚ ಒಂದು ಬೈತುಂಡು ಅದಾಗ ಅರಿತ ಹಿಟ್ಟು ಪಾಡೊಡು ಒಂತೆ ಒಂತೆ ಅದೇ. ಒಂಜಿ ಕಪ್ ಪಾಡೊಂಡು ಇತ್ತೆ ಕುಡ ಒಂಜಿ ಕಪ್ಪುಲ ಪಾಡುವೆ. ಒಂಜೊಂಜಿ ಅರಿತ ಹಿಟ್ಟಿಗ್ ಒಂತೆ ನೀರು ಹೆಚ್ಚಿ ಕಮ್ಮಿ ಬೋಡಾಪುಂಡು. ಐಕೋಸ್ಕರ ಯಾನ್ ಪನ್ನಿ ಅರಿತ ಹಿಟ್ಟು ಒರಾನೆ ದೊರ್ಪರೆ ಬಲ್ಲಿ ಪಂದ್. ಕೆಲವೆಕ್ ಕಮ್ಮಿ ಆವುಂಡು ಕೆಲವೆಕ್ ಜಾಸ್ತಿ ಹಿಟ್ಟು ಬೋಡಾಪುಂಡು. ಐಕೋಸ್ಕರ ನಿಗುಲು ನೀರು ದೀದ್ ಒರಾನೆ ದೊರ್ತಂಡ ನೀರು ಕಮ್ಮಿ ಆಂಡ ಅವು ಸರಿ ಆಪುಜಿ. ಹಿಟ್ಟು ಪೂರ ಅದ ಮಲ್ಪರೆ ಬೊಕ್ಕಲ ಬಂಗ ಆಪುಂಡು. ಕುಡ ಬೆಚ್ಚ ನೀರು ಪೂರ ಪಾಡೊಡಾಪುಂಡು. ಉಂದೆನ್ ಒಂಚೂರು ರೆಸ್ಟ್ ಆವರೆ ಒಂಜಿ 5 ನಿಮಿಷ ಬುಡ್ಪೆ ನಾವು. ಹಿಟ್ಟು ಪೂರ ನೀರ್ನ ಒಯ್ತು ನೋಡು. ಇತ್ತೆ ನೀರು ಪೂರ ಒಯ್ತೊಂದು ರೆಡಿ ಆತುಂಡು. ಉಂತೊಂತೆ ಬೆಚ್ಚ ಉಂಡು. ಬೆಚ್ಚ ಬೆಚ್ಚ ಇಪ್ಪನಗನೆ ಹಿಟ್ಟು ಹದ ಮಲ್ಪೊಡು. ಮಸ್ತ್ ಕಡಕ್ ಆರೆ ಬುಡ್ರೆ ಬಲ್ಲಿ. ಸಾಫ್ಟ್ ಆವೊಡು ಉಂದು. ಸಾಫ್ಟ್ ಆಪಿಲೆಕ್ಕ ಹದ ಮಲ್ತ್ ಗೆತೊಂಗ ನಮ. ಚೂರು ಹಿಟ್ಟು ರೆಡಿ ಮಲ್ಪರೆ ಪೊರ್ತು ತಾಗು ಸಾಫ್ಟ್ ಆವರೆಗ್ ಸಾಫ್ಟ್ ಆಂಡ ಮೋದಕ ಆತೇ ಶೋಕ್ ಆದ್ ಬರ್ಪುಂಡು. ಹಿಟ್ಟು ರೆಡಿ ಆಂಡ್ ಎನ್ನ. ಈತ್ ನಮ ಸಾಫ್ಟ್ ಮಲ್ತ್ ಪಿಜಿಂಕೋತೆ ಆತ್ ಎಡ್ಡೆ ಆಪುಂಡು. ರೆಡಿ ಆತುಂಡು. ಮೋದಕ್ ಮಲ್ಪರೆ ರೆಡಿ ಮಲ್ಪುಗ ನಿಕುಲು ಡೀಟೇಲ್ ಆತ್ ತೋಜಾವೆ ತುಲೆನ್ ಕರೆಕ್ಟ್ ಆತ್ ತೂಲೆ ನಿಕುಲು. ಚೂರು ನೆಯ್ ತಾಗೊಂದುಲ್ಲೆ ನೆಯ್ತ ಬದಲು ಎಣ್ಣೆಲ ಪಾಡೊಲಿ. ಉಂದು ಒಂಜಿ ಸರಿ ಮೋಲ್ಡ್ಗ್ ನಮ ತಾಗಡ ಕುಡೊಂಜಿ ಸರ್ತಿ ಮಲ್ಪನ ತಾಗೋಡು ಪಂದ್ ಇಜ್ಜ ಕರೆಕ್ಟ್ ಆದ್ ಲಕೊಂದು ಬರ್ಪುಂಡು ಐಟ್ ಪಸೆ ಇಪ್ಪುಂಡು. ಕಡಿ ಗಡಿ ಗಡಿ ಪಾಡೊಡು ಪಂದಲ ಇಜ್ಜಿ. ಇತ್ತೆ ಒಂಜಿ ರಡ್ಡ್ ಮಲ್ತುದು ಬೊಕ ಕುಡೊಂಚೂರು ಇಂಚ ಎಣ್ಣೆ ಇಜ್ಜಿಂಡ ನೆಯ್ ಪೂಜೊನೊಲಿ. ಫಸ್ಟ್ ಏನ್ ಇಂಚ ತೋಜೊಂದುಲ್ಲೆ ಇಂಚ ಮಲ್ಪುನು ಪಂದ್ ಒಂಜಿ ಇಂಚ ಒಂಜಿ ಪುಂಡಿದ ಲೆಕ್ಕ ಮಲ್ತುದು ಫಸ್ಟ್ ಡ್ ಇಂಚ ರೆಡಿ ಮಲ್ಪುಲೆ. ಬಿರಿಲ್ಡ್ ಇಂಚ ಕೊಡಿಗಡಲ ಅವು ಕರೆಕ್ಟ್ ಆದ್ ಬರ್ಪುಂಡು ಅದಗ. ಇಂಚ ಪ್ರೆಸ್ ಮಲ್ಪೊಡು. ಒಂಜೇ ಲೆಕ್ಕ ಬರ್ಪುಂಡು ಅದಗ. ಹಿಟ್ಟು ಸಾಫ್ಟ್ ಆದಿತ್ತುಂಡ ಮಸ್ತ್ ಶೋಕ್ ಆದ್ ಬರ್ಪುಂಡು ತೂಲೆ ಇತ್ತೆ ಉಂದು ಕರೆಕ್ಟ್ ಆಂಡ್. ಮಾತ್ರ ಪ್ರೆಸ್ ಮಲ್ತ್ ಗಟ್ಟಿ ಪತ್ತುಲೆ ಉಂದು ಓಪನ್ ದೀವರೆ ಬುಡೊಡ್ಚಿ ಅದಗ ಅವು ಶೇಪ್ ಸರಿಯಾದ್ ಬರ್ಪುಜಿ. ಸ್ಟಫಿಂಗ್ ಜಿಂಜಾಗ. ಪ್ರೆಸ್ ಮಲ್ತ್ ಪಾಡ್ಲೆ. ಇಡೀ ಮೋದಕಡ್ಲ ತಿನ್ನಗ ನಮಕ್ ಅವು ಸ್ವೀಟ್ ಇಪ್ಪೊಡು ಐತ. ಸ್ಟಫಿಂಗ್ ಇಪ್ಪೊಡು ಅದಗ ಮಾತ್ರ ಅವು ಟೇಸ್ಟ್ ಆಪುಂಡು ಇಜ್ಜಿಂಡ ಖಾಲಿ ಹಿಟ್ಟು ತಿನ್ಲೆಕ ಆಪುಂಡು ಅತ್ ಎಡ್ಡೆ ಆಪುಜಿ ಎಂಕ್ ಒಂತೆ ಯಾನ್ ಪಾಡ್ ಎಂಕ್ ಎಕ್ಸ್ಟ್ರಾ ಆಂಡ್ ಹೆಚ್ಚಾಂಡ್ ಅಂಚಾದ್ ಯಾನ್ ಒಂಚೂರು ಪ್ಲೇಟಿಗೆ ಪಾಡೊಂಡೆ. ಬೊಕ ಇಂಚ ತಿರ್ತ ಸೈಡ್ ಡ್ಲ ಲಾಯ್ಕ್ ಮಲ್ತ್ ಕವರ್ ಮಲ್ಪುಲೆ. ಕವರ್ ಮಲ್ತಿಜಿಡ ನಮ ಸ್ಟೀಮ್ ಮಲ್ಪುವ ಕರೆಕ್ಟ್ ಆದ್ ಕವರ್ ಆದಿತ್ತಿಜಿಂದಾಂಡ ಅವು ಬೆಲ್ಲ ನೀರು ಅದು ಪಿದಯಿ ಬರ್ಪುಂಡು ಐಕೋಸ್ಕರ ಪನ್ಯನ್. ಯಾನ್ ಪಾಡ್ನೆ ಚೂರು ಸ್ಟಫಿಂಗ್ ಲ ಜಾಸ್ತಿ ಆಂಡ ಅಂದ್ ಎಂಕ್ ಎನ್ನುಂಡು. ಅದು ಜಾಸ್ತಿ ಕವರ್ ಮಲ್ಪನ ಒಂಚೂರು ಪಿದಯಿ ಬತ್ತುಂಡು ಮೋಲ್ಡ್‌ರ್ದ್. ಏತ್ ಶೋಕಾದ್ ಮೋದಕ ಆಪುಂಡು ಪಂದ್. ನಮ ಕೈಟ್ ಇಂಚ ಮಲ್ಪರೆಲ ಆಪುಂಡು. ಎನ್ನ ನೆಡ್ ದುಂಬೊಂಜಿ ವಿಡಿಯೋ ಯಾನ್ ಪಾಡ್ದೆ ತೂಲೆ ನಿಕುಲು ತೂತುಜರಾಂಡ ಐಟ್ ಯಾನ್ ಕೈಟ್ಲ ಮಲ್ಪುನಿ ಎಂಚ ಪಂದ್ ತೋಜಾದೆ. ಎಕ್ಸ್ಟ್ರಾ ಪೂರ ಇತ್ತ್ಂಡ ಗೆಪ್ಪುಲೆ. ಇತ್ತೆ ಕೋಕೋನಟ್ ಮೋದಕ್ ಮಲ್ಪುನಾಂಡ ಪ್ರತಿಯೊಂದು ಸರ್ತಿಲ ಮೋಲ್ಡ್‌ಗ್ ನೆಯ್ ತಾಗಾವೊಡಾಪುಂಡು ಇಜ್ಜಿಂಡ ಅವು ಸರಿಯಾದ್ ಲಕ್ಕುಜಿ. ಉಂದು ಅರಿತೆ ಹಿಟ್ಟುದಾತೆ ಅಂಚಾದ್ ಲಾಯ್ಕ್ ಆದ್ ಉಂದಾಪುಂಡು. ಯಾನ್ ಸೆಕೆಂಡ್ ಟೈಮ್ ಅಲ್ಲೇ ತೋಜಾವೆ ನಿಕಲೆಗ್. ಉಂದುಲ ಒಂಜಿ ಈಸಿ ಮೆಥಡ್ ರಡ್ಡೆಕ್ಲ ಕರೆಕ್ಟ್ ಆದ್ ಪಾಡ್ದಲ ಶೇಪ್ ಮಲ್ಪರೆ ಆಪುಂಡು. ಅಂಚ ಪ್ರೆಸ್ ಮಲ್ತುದು. ನೆಕ್ಕ್ ಜಾಸ್ತಿ ಆದ್ ತಿರ್ತುಗ್ ಸ್ಟಫಿಂಗ್ ಪಾಡ್ದೆ ಬೊಕ್ಕ ಹಿಟ್ಟು ಪಾಡೊಡು ಉಂದಿಜ್ಜಿ ಕರೆಕ್ಟ್ ಬತ್ತುಂಡು ಉಂದು. ಇಕ್ಕಡ್ದಿಟ್ಟು ತಿರ್ತ್ ಚೂರು ಹಿಟ್ಟು ಜಾಸ್ತಿ ಆದಿತ್ತುಂಡು ಅವು ಯಾನ್ ಸ್ಟಫಿಂಗ್ ಜಾಸ್ತಿ ಆತುಂಡು ಪಾಡ್ದಿನ. ಅಂಚಾದ್ ತೂಲೆ ಪೂರ ಮೋದಕ್ ಮಲ್ತುದು ರೆಡಿ ಮಲ್ತಿಯೆ ನನ ಸ್ಟೀಮ್ ಮಲ್ಪೊಡು. ತೂವರೆಗ್ಲ ಪೊರ್ಲು ತೋಜುಂಡು ಅತೆ. ಅಂಚನೆ ನಮ್ಮ ಇಲ್ಲಡೆ ಗಣಪತಿಗ್ ಏನೆಲ ಪ್ರಸಾದ ಮಲ್ಪುಂಡ ಉಂದುಲ ಒಂಜಿ ಪ್ರಸಾದ ಮಲ್ತ್ ದೀವರೆ ಆಪುಂಡು. ಏರ್ ಗಣಪತಿ ದೀಪೆರ್ ಊರುಡೊಂತೆ ಕಮ್ಮಿ ನಮ ಇಲ್ಲಡ್ ದೀಪಿನಿ. ಆಂಡ ಪರ ಊರುಡು ಪೂರ ದೀಪೆರ್ ಅತೆ ಐಕೋಸ್ಕರ ಯಾನ್ ಶೇರ್ ಮಲ್ತಿನಿ ಎನ್ನ ವ್ಯೂವರ್ಸ್ ಊರುಡು ಬೊಕ ಬೊಂಬೈದ ಜಾಸ್ತಿ ಜನ ಉಲ್ಲೆರ್ ಅಂಚಾದ್ ಶೇರ್ ಮಲ್ದಿನಿ ಯಾನ್. ಪೂರ ತೊಂದುರುಗು ನೀರ್ ಪಾಡ್ದ್ ನೀರ್ ಸಿಕೆ ಬೈದುಂಡು ಅದಗ ದೀದ್ ಬೇಯರೆ ಬುಡ್ಪೆ ಒಂಜಿ 20 ನಿಮಿಷಡ್ ಬೇಯ್ಪುಂಡು ಉಂದು ದಾಯೆ ಪಂಡ ಹಿಟ್ಟು ನಮ ಬೆಚ್ಚ ನೀರ್ ಲಕ್ಕಲ ತಿಪ್ಪ. ಬೊಕ ಉಂದು ಕಡೆದ್ ಮಲ್ದಿನ ಆತದೆ ಅಂಚಾದ್ ಬೇಗ ಬೇಯ್ಪುಂಡು ಬೇಗ ರೆಡಿ ಆಪುಂಡು. ಬೇಯ್ತುದು ಇತ್ತೆ ರೆಡಿ ಆತುಂಡು ಓಪನ್ ಮಲ್ತ್ ತೋಜಾವೆ ನಿಕಲೆಗ್. ಎಂಚ ಆತುಂಡು ಪಂದ್ ಉಂದು ಮಸ್ತ್ ಶೋಕ್ ಆತುಂಡು. ಮೋದಕ್ ಪೂರ ರೆಡಿ ಆತುಂಡು ಯಾನ್ ಒಂಜಿ ಪ್ಲೇಟ್ ಗೆಪ್ಪುವೆ. ಬೆಚ್ಚ ಬೆಚ್ಚ ಚೂರು ನೆಯ್ ಪಾಡ್ದ್ ತಿನೊಡು ಬಾರಿ ರುಚಿ ಆಪುಂಡು ಮಸ್ತ್ ಎಡ್ಡೆ ಆಪುಂಡು. ಉಂದು ಇಂಚಲ ನಮ ನಾರ್ಮಲ್ ಆದ್ ಮಲ್ತುದು ತಿನೊಲಿ. ನೆಕ್ಕ್ ಚೂರು ಯಾನ್ ನೆಯ್ ಪಾಡುವೆ. ಮಸ್ತ್ ಎಡ್ಡೆ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಒಂಜಿ ಹೆಲ್ದಿ ಅತೆ, ಅರಿತ ಹಿಟ್ಟುಡು ಮಲ್ದಿನ. ಬೊಕ ಬೆಲ್ಲಲ ಉಂದೆನ್ ಜೋನಿ ಬೆಲ್ಲ ಪಾಡ್ದೆ. ಇಜ್ಜ ನಾರ್ಮಲ್ ಬೆಲ್ಲಲ ಪಾಡೊಲಿ, ಮಸ್ತ್ ಎಡ್ಡೆ. ಸಕ್ಕರೆ ಡ್ದ್ ಬೆಲ್ಲನೆ ಎಡ್ಡೆ. ಬೊಕ ಎರೆಗ್ಲ ಶುಗರ್ ಪೇಷಂಟ್ ನಗಲೆಲ ತಿನೊಲಿ ಉಂದು. ಮಸ್ತ್ ಟೇಸ್ಟ್ ಲ ಆಪುಂಡು. ನಿಕುಲು ಒರ ಟ್ರೈ ಮಲ್ಪುಲೆ. ಅಂಚನೆ ನಿಕಲ್ ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಉಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.